Hi guys, welcome back to my YouTube channel. ಎಂಕಲೇನಿ ಅನ್ನ ಪಲ್ಲ ಕೆರೆಕ್ ಪೋಂದುಲ್ಲ. ನೀ ಸಂಡೇ ಅಂಚ ರೂಮುಡು ಪಿಜಿಡ್ ಕುಲ್ದು ಕುಲ್ದು ಬೋರ್ ಆವೊಂದುಂಡು. ಅಂಚ ಕೆರೆಕ್ ಪೋಂದುಲ್ಲ. ನೆಟ ಒಂಜಿ ಶೋ ಕೆರೆ ಉಂಡು. ಅಂಚ ಅಡೆ ಪೋದು ಅಲ್ಲಿ ವೀಡಿಯೋ ಮಲ್ಪೆ ನೆಕ್ಸ್ಟ್. ಎಂಕುಲು ಮೂವೆರ್ ಪೋಂದುಲ್ಲ, ನನ್ನ ಫ್ರೆಂಡ್ಸ್ ನಕಲು ಬೊಕ್ಕ ಯಾನ್. ಓ ನನ್ನ ಅವಳು ಪೋದ್ ನಿಕ್ಲೆ ತಿಕ್ಕುವೆ. ಅಲ್ಲೊಂಜಿ ಪುಚ್ಚೆ ತುಲೆ, ಪುಚ್ಚೆ ತುಲೆ ಗೈಸ್, ಪಿಲಿತಲ ಕೊಂಡು. ಬಾಯ್ ಬಾಯ್. ಒಂದ್ ಲಕ ಮಲ್ಪೇರು. ಏತು ಶೋಕ್ ಉಂಡು ತುಲೆ ಗಾಯ್ಸ್, ತುಲೆ. ಪರ್ಷಿಯನ್, ಪರ್ಷಿಯನ್ ಕ್ಯಾಟ್. ಬಿಲ್ಲ ಓ ಕ್ಯಾಟ್ ಅಂಡದಾನೆ. ಪುಚ್ಚೆ ಪುಚ್ಚೆನೆ ಅತೆ ಅತೆ ಫ್ರೆಂಡ್ಸ್, ಪುಚ್ಚೆ ಪುಚ್ಚೆನೆ. ಓಯ್ ಓಯ್. ಅಲ್ಲ ಅಲ್ಲ, ತಿರ್ತೊಂಜಿ ಉಂಡು ಆರೆಂಜ್ ಕಲರ್ದ. ತೋಜುಂಡಲ್ಲ, ಮಂಡೆ ತೋಜು. ರೋಡ್ ತುಲೆ ಚೋಕುಂಡು ಮಾತ್ರ. ಅವಳು ಕೆರೆಕ್ ಪೋಯ್ ಬೊಕ್ಕ ಒಂಜಿ ಸೀಟ್ ಲೆಪ್ಪುಜು ಕುಲ್ಲಾರ ಎಂಕ್ಲೆ. ಪೂರ ಇಟ್ಲ ಕುಪುಲ್ಸ್ ನಕ್ಲೆ. ಕುಪುಲ್ಸ್ ದಿಂಜಿ ದಿಪ್ಪೇರು ಮಾತ್ರ. ಎಡ್ಡೆ ಗಾಳಿ ಬರ್ಪುಂಡು ಅಲ್ಪ. ಫುಲ್ ಶೋಕುಂಡು ವ್ಯೂ. ನಿಕ್ಲೆ ಅವಳು ಪೋತಸ್ಪವೆ. ಓ ಇಟ್ಲ ಪೋಂದಲ್ಲ, ಶೋಕುಂಡು ಪೀಸ್. ಇದೆಲ್ಲ ರೀಚ್ ಆಯ ಕೆರೆತ ಎಂಟ್ರೆನ್ಸ್ಗೆ. ಎಂಟ್ರೆನ್ಸ್ ಅಂಚಿ ಸೈಡ್ ಉಪ್ಪುನು ಯಾಂಡ ಎಂಕ್ಲೆ. ಈ ಮೇಟ್ ಮುಟ್ಟ ಅಂದ್ ಈ ಮೇಟ್ ಬರ್ತದ. ಅವು ಎಂಟ್ರೆನ್ಸ್ ಶೋಕುಂಡು ಅಲ್ಪದ. ಈ. ನೀರು ಬರ್ಸ ಬತ್ತು, ನೀರು ಜಿಂಜಿದುಂಡು. ಇತ್ತೆ ಒಂಚೂರು ಜಾಗಿಂಗ್ ಮಲ್ಪುನ ಅಂಕಲ್ ಆಂಟಿ ನಕಲ್ ಪೂರ ಬರ್ಪೇರು. ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ಕುಪುಲ್ಸ್ ಎಪ್ಪೇರು. ಅದರಿಂದ ಫ್ರೆಂಡ್ಸ್ ನನ್ನ. ಅಲ್ಲ, ನೆಟಕ್ಕೆ ಸರ್ಗೊಂದು ಪಾಡ್ದೇರ್ ಕಿಂತ ಅಂತ ಚೀಚಿಲ್ಲ ಚೀ ಪಚ್ಚ ಪಚ್ಚ. ಒಂಚೂರು ಇಂಚಿಡ್ದೆ ಪೋಯೆ ಸ್ಟಾರ್ಟ್ ಮಾಡ್ಬೋದನ ಅಕ್ಕ? ಅಂತಲೇ ಅಲ್ಪಲ ಒಂದು ಮಲ್ಲ ಕೆರೆ. ಐತ ಸುತ್ತ ಇಂಚ ವಾಕಿಂಗ್ ಸ್ಪೇಸ್ ಉಂಡು. ದೇನಾಡ ಪರೆಗ್ ಫುಲ್ ರೌಂಡ್ ಬಳ್ಳು, ಒಂಜಿ ಸುತ್ತ ರೌಂಡ್ ಬರೋಡಿ. ಮತ್ತೆ ರೀಲ್ಸ್ ಮಾತ ಮಲ್ಪರೆ ಸಖತ್ ಪ್ಲೇಸ್. ಬಯ್ಯದ ಕೊಡ್ತು ಬೊಕ್ಕಲ. ಗಾಳಿ ಬೀಜಿನ ಶೋಕ್ ಅಪ್ಪುಂಡು. ರೂಮುಡ್ ಕುಲೋಂದು ಬೋರ್ ಆಪುನೈಕ್ ಅಂಡ್ ಅಂತ ತಿರ್ಗೋಲ್. ಇಂಚ ಮಧ್ಯ ದ್ವೀಪದಲ್ಲ ಕತ್ತಲೆ ಅಲ್ಪ ಐಟೊಂದು ಕೊಕ್ಕರ್ಲಿ ಮಾತ ಉಂಡು. ಬಿದಿರ್ದ ಪುಂಡೆಲ್ ಬಿದಿರ್ದ. ಕಂಟೆಂಟ್ ಬೇಕು ನಂಗೆ. ಹಾರೆ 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 ಹಾರೆ, ನಂಗೆ ಕಂಟೆಂಟ್ ಬೇಕು. ರಾಜಿ ಬರೋಂದುಲ್ಲ ತುಲೆ. ಅಯ್ಯೋ. ರಾಜಿ. ರಾಜಿ. ರಾಜಿ ರಾಜಿ ನಿಮ್ಮನ್ನ ಪುದರ್ ಮೋಸ್ಟ್ಲಿ ರಾಜು ಅಥವಾ ಜೋಡವೇ. ರಾಜಿ ರಾಜಿ ಪಂಡ ತುಪ್ಪಿ. Bye bye bye, tata tata. ಎಂಟ್ರೆನ್ಸ್ಗೆ ಶೋಕ್ ಮಾಡ್ತದೆ ನೆಟೆ. ಹಳ್ಳಿ ಸೊಗಡು ಉಂಡು, ಹಳ್ಳಿ ಸೊಗಡು ತಲೆ. ಮೂಲು ಬೋಟಿಂಗ್ ಇಪ್ಪುನ ಪೂರ ಬುಕ್ಕಿಂಗ್ ಮಲ್ಪುನ ಮೂಲು. ಒಂದು ಎಂಟ್ರೆನ್ಸ್ ಮಿತ್ತು ಬರೋಡು. ಅಲ್ಪ ರೋಡ್ ಉಂಡು, ಮೇನ್ ರೋಡ್. ಮೂಲು ತುಲೆ ಎಲ್ಲ ಇಜ್ಜಿ ತಿರ್ತು ಪೋರ. ನೀರು ಇಜ್ಜಿ, ಮಿತ್ತು ಮುಟ್ಟ ಇತ್ತರಿ. ಇತ್ತೆ ಒಂತೆ ಮುರಣಿಚ ದೊಂಬಾದು ಒಂಚೂರು ಆಜಿತ್ತುಂಡತ್ತೆ ನೀರು. ನೀವಿ ಬರೋಂದ್ರಲ್ಲ ತುಲೆ. ನೀವಿ ಕಾರ್ ಬೇರೆ ಅಲ್ಲಿಗೆ ಎದ್ದಾಗಲ್ಲ, ಹುಷಾರೇ ಇಪ್ಪುಜಿ. ಅಂಚ ಹಿಂದೆಕ್ಲೆ ಎದ್ದಾಗಲ್ಲ, ಹುಷಾರೇ ಇಜ್ಜಿ. ನೀವಿ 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 ಕೂಕುಲು ಒಂದ ನಿನಟ. ಎಂಕಲ ನೀ ಬಿಸ್ಕೆಟ್. ಅವೇ ಅತ್ತೆ. ಹಾಂ ಹಾಂ, ಅವೇ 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 ಅವೇ. ಲೇ ದೀಪನ ಪಿರಾಡೆ ಪೋಂದುಂಡು. ಅಂಗಡಿ ಓಪನ್ ಆತಿದಿ. ಅಲ್ಲ, ಅಂಗಡಿ ಓಪನ್ ಆತಿದಿ ಪೋ. ಅಣ್ಣ, ಎಂಕಲ ಪಿರಾಡೆ ಬರೋದುಂಡು. ಅವಳ ಅಂಗಡಿಲಿ ಓಪನ್ ಇತ್ತು, ಬಿಸ್ಕೆಟ್ ಪಾಡ್ರಿ. ಪೋಯ, ಬಿಸ್ಕೆಟ್ ಇದ್ದು ಪೋ. ಅವಳ ಅಂಗಡಿ ಬಂದತ. ಎಂಟ್ರೆನ್ಸ್ ತೋಚ್ಪವ ನಿಕ್ಲೆಗ್. ಮೂಲು ಬೋಟಿಂಗ್ ಬೋಟಿಂಗ್ ಮಾತ ಉಂಡು. ಇತ್ತೆ ನೀರು ಜಾಸ್ತಿ ಆತ, ಇತ್ತೆ ಬೋಟಿಂಗ್ ಪೂಜಿ ದಿನ ಬೋಟಿಂಗ್ ಉಂಡು. ಗುಜ್ಜೆ ಬೋಡೆ, ಗುಜ್ಜೆ ಪೆಲಕಾಯಿ ಪೆಲಕಾಯಿ ಮಲ್ ಜೋರ್ ಆಗ್ತಿತ್ತು ಅಲ್ಲ. ಶೋ ಗಾಳಿ ಬೀಜ ಉಂಟು. ತೂಲೆ ಗಾಯ್ಸ್, ಕಂಟೆಂಟ್ಗೋಸ್ಕರ ದಾಲ್ ಮಲ್ಪೆಲ್ಲ ಏಸು ಜಲಂಕಿ. ಕವಿಯು ಬರೆಯಲಾರ ಬರೆಯಲಾರ. ಪ್ರಸನ್ನ ಗಣಪತಿ ಟೆಂಪಲ್ ಉಂಡು. ಟೆಂಪಲ್ ಹಿಡ್ದು ಸ್ವಲ್ಪ ವಿತ್ ಮೇನ್ ರೋಡ್ ಉಂಟು. ಅವೇ ಟೆಂಪಲ್ದವು. ಎಷ್ಟೋ ಗಾಳಿ. ಏನ್ ಬೇಕಿದ್ರು ಮಾಡ್ತಾರೆ, ಒಪ್ಕೊಳ್ಳಿ. ಈಗ ಹಾಡು ಹೇಳು ಅಂತ ಹೇಳಿದ್ರೆ ಹಾಡು ಹೇಳ್ತೀರ. ನೀವು ಒಂದು ಸಾಂಗ್ ಕೇಳಿದ್ನ? ನಂಗೆ ಈ ಸಾಂಗ್ ಹೇಳು ಅಂತ ಹೇಳಿದ್ದೆ, ಅವ ಈ ಸಾಂಗ್ ಹೇಳಿದ್ದೆ. ಓ, ಅದೇ ಅಲ್ಲಿ ಇಡೋ ಕೇಳಿದ್ದು. ಕೆಲವರು ತುಲೆ ಗೈಸ್, ಕೆಲವರಿಗೆ ಹಾಡು ಇಷ್ಟಗೆ. ಯಾವ ಕವಿಯು ಬರೆಯಲಾರ, ಆ ಸಾಂಗ್ ಫೇವ್ರೇಟ್ಗೆ ಹೊರ್ತಿಗ್. ಸ್ವಲ್ಪ ಜನಕ್ಕಲ್ಲ ಎಂಚ ಪಂಡ ತುಲೆ, ಇದು ಶೋಕು ಕೆರೆ ಉಂಡು. ಅವೆಟ್ಲ ಆತಲೆ ಮಕ್ಕಳನ್ನ ಡ್ರಿಂಕ್ಸ್ ಅದ ಐತ ನೆತ್ತ ಪೂರ ಕಜಾವು ಬಜಾವು ಪೂರ ಇಟ್ಟೆ ಉಂಡು. ಪೂರ ದಕ್ಕುನು ಫುಲ್ಲು ಕುಲ್ಲು ನಲ್ಪ ಪೂರ ನೆಂಚ ಪೂರ ಕಡೆ ಎಟ್ಲ ಡಸ್ಟ್ ಬಿನ್ಸ್ ಉಂಡು. ಅಂಡಲ ಅವು ನೀರು ಹಿಡಿತೆಲ್ಲ ಒಂದುಂಡು. ಐತೆ ನೀರು ನೆಟ್ ಪೋಪು ಪಿದೈ ಕೆರೆತ. ಅಂತ ಹೇಳ್ಬೇಡ, ಕಡೆಗೆ ನಿನ್ನೆ ಲಾಗ್ ಇದು ಮಾಡಕ್ ಬಿಡುವರು. ಅದಕ್ಕೆ ಅದು ಯಾವ್ದ್ರ ಮರ? ಒಂದು ಒಯ್ತ ಮರ ಫ್ರೆಂಡ್ಸ್. ಎಂತದೇನು. ಒಂದು ಒಯ್ತ ಮರನ ಗೊತ್ತಿತ್ತು ವರ, ಖರ್ಜೂರದ ಮರ ತಲಕ ತೋಜು ನೆಕ್ಲೇಕ್. ಎಂಕಲ್ ತೂತುಜ ಒಯ್ತ ಮರ ಖರ್ಜೂರ. ಗೊತ್ತಿತ್ತಂಡ. ಕಮೆಂಟ್ ಮಲ್ಪಲೆ ಓ ಮರ ಪಂದ್. ತಲೆ ಇಂಚ ಕಂಗದಲ್ಲಕ ತೋಜು ಮಿತ್ತಿರ್ತುನ ಹೇಳ್ತೀನಿ. ನೀ ಸಂಡೆ ಆತ ನಾನು ಅಂತ ಪುರ್ತಾನ ಬರ್ಪೇರು ಜವನೇರ್ ಮತ್ತ ಗೊಬ್ಬರ. ಮಕ್ಳೇ, ನಾವು ಆಟ ಆಡಕ್ಕೆ ಬರುದಾ? ಕ್ರಿಕೆಟ್. ಜನ ಬೇಕಾ? ಪದ್ದು ಬಾಲ್ ಹಾಕ್ತಾಳೆ, ನಾನು ಫೀಲ್ಡಿಂಗ್ ಮಾಡ್ತೇನೆ. ದೀಪ ಹೊಡಿತಾಳೆ ಬ್ಯಾಟಲ್ಲಿ. ಅಲ್ಲೊಂದು ಪಕ್ಕಿದ ಗೂಡುಂಡು. ಅವಿತ್ತ ಬರ್ಸಾಪುರ ಪೋತನ್ನ ದಾನ ಶೋಕೊಂಡು ಬೀಚದಲ್ಲ ಕದೋಜುನ್ ಫುಲ್ಲು ಸುತ್ತ ಬರೋಲ್ಲ. ಇಂಕೊಂಜಿ ಅರ್ಧ ಸುತ್ತ ಬತ್ತ ನಾನೆಲ್ಲ ಸುಮಾರು ಸುತ್ತ ಬರಾರುಂಟು. ಎಕ್ಸ್ಪರ್ಟ್ ಕುಣಿದು ಕುಣಿದು ಬಾರೆ. ಯಾರೇ ಹೇಳು ಲೆಲ್ಲು ಅವಳು ಪದ್ದು ಪದ್ದು ತುಲೆ ಪದ್ದು ಗೈಸ್. ಮರಟ್ಟು ಪದ್ದುಲ್ಲೋಳು. ಏಯ್. ಬಲ ಬಲ ಬೊಕ್ಕ. ಪೊನ್ನೆ ಕಂದಿದಲ್ಪ ಬಲದೆ ಪೊನ್ನೆ. ದೀಪಿಕಾ, ದೀಪಿಕಾ. ಯಾರು ದೀಪಿಕಾ ಅಂದ? ಅದ ಹುಡು ಯಾನ್ ಓಲಲ್ ದೀಪಿಕಾ ಅನ್ನಾಡ್ಲು. ಅಲ್ಲ, ಅವಳು ಎಂಕಲ ದೀಪಿಕಾ ಎಂಕಲೇನು ತೂ ಒಂದುಳ್ಳಲ್ಲ. ಅವಳು ಜೈದೋಳು ತಸ್ಪವೇನಿ. ಅಲ್ಲಿಗೆ ಬೆಲ್ಟ್ ಮಾಡ್ದೆ. ಅಲೆ. ಮೋಸ್ಟ್ಲಿ. ಅಲೇನು ಅಲೇನು ಕಂಟ್ರೋಲ್ ಮಲ್ಪರ ಬಂಗ ಉಂಟು. ಅಂಚ ಬೆಲ್ಟ್ ಬಾರ್ದಿತ್ತೇರ್ ನಾಲಿಗ್. ಈ ಸುಂದರ ಬೆಳದಿಂಗಳ ಈ ತಂಪಿನ ಅಂಗಳ ಪನಿ ಕುಡ್ತೊಂದುಂಡು guys. ನಡುವಿನಲ್ಲಿ. ಪನಿ ಕುಡ್ತೊಂದುಂಡು. ಪನಿ ಕೊಡ್ತೊಂದುಂಡು. ಎಂಕ್ಲಿತ್ತ ಚಂಡಿ ಆಪನ ಅಂದು. ನೆ, ಏ. ಮುಲು ದೀಪಿಕಾ. ದೀತೆರಿಯಾ. ಅಲ್ಲಿ ಸಿಕ್ಕರೆ ದಗಲ ದಿವೊಂದಿಪ್ಪುಲ್ಲ ಒಂದಾಲೆ ದೀಪಿಕಾ ಅಂತದೆ. ನಾನು ಒಂಚೂರ್ಲ ವೀಡಿಯೋನೇ ಸ್ಟಾರ್ಟ್ ಮಾಡಿದೆ. ಅದನ್ನು ಆತು ಪಾತೆರಂಬ ಇದು ಒತ್ತದು ನನಜ್ಜಿ ಛೇ. ಇತ್ತ ವರ್ಷ ಬರ್ಪುನೆಟ್, ವರ್ಷ ಬರ್ಪುನೆಟ್ ಉಂಡು. ಎಂಕಲ ತಿಂಡಿ ತಿಂದು ಸೀದಾ ಬೈದ. ಕೊಂಚ ಕೊಡಲ ಪತ್ತ ಇಜ್ಜ ಊರಿಲ್ಲ. ಚಂಡಿ ಅಂಡ ಪೂರ ಇರ್ಲ ಇತ್ತು ಚಂಡಿ ಅಪ್ಪ ಕಕ್ಕೆದಲಕ. ಐಕ್ ಚೂರು ಫಾಸ್ಟ್ ಫಾಸ್ಟ್ ಪೋಂದಿಲ್ಲ. ಬರ್ಸ ತಿಕ್ಕೋರ್ ದುಂಬು ರೂಮುಡು ಮುಟ್ಟೋಡು ಪಿಜಿ. ತಂಡಿ ತಂಡಿ ಆತನ. ಬರ್ಸ ಬರೋದುಂಟು. ನಮ್ಮ ಇತ್ತ ಚಂಡಿ ಆಪನ. ರೂಮು ಸೇರೋಡು ದುಂಬು ಬರ್ಸ ಬತ್ತಿಂದ ಯಾವು. ಇನಿ ಎಂಕ್ಲೆನ ಮಾನಸಿಕ ಬರ್ಪಲ್ಗೆ. ಹಾ, ಎಂಕಲ ಮಾನಸಿಕ. ಅಂಚ ಚೂರು. ಏತೋ ದಿನದ ಬೊಕ್ಕ ಬರೋಂದುಲ್ಲ. ಏತೋ ದಿನದ 15 ದಿನದ ರಜೆ ಇತ್ತಲ್ಲ, ಅಂಚ ಬರ್ಪಲ್ಗೆ. ಬೊಕ್ಕ ಬನ್ನಗ ನಿಕ್ಲೆ ತೋಸ್ಪಕ ಏರ ಮಾನಸಿಕ. ಮಾನಸಿಕ ಅಂತ. ಮಿತ್ತು. ವಾ. ಮುಂಚೆ ಬನ್ನೆ. ಕೊರಂಗು ಕೊರಂಗು ಪೂರ ಉಂಡು ಬೇತೆ ಬೇತೆ ನಮೂನೆ ನಮೂನೆ ದತ್ತಲೆ. ಅವಳು ಗೂಡು ಕಟ್ತಾನೆ. ಹ್ಮ್, ವೈಟ್ the ಸುಮಾರು ಉಂಡು. ಅವಳು ಮಿತ್ತದ ಕಕ್ಕೆ ಕಕ್ಕೆದು ಗೂಡು. ನೀರು ಕಕ್ಕೆಲ್ಲ ಉಂಡು ಒಟ್ಟೊಟ್ಟಿಗೆ. ತೋಜು ಒಂದಿಂಚಿ ನಿಟ್ಟ ತೋಜುಂಡ ತುಕ್ಕ ಇಲ್ಲೇ. ಝೂಮ್ ಮಾಡ್ಕೊ. ಅನಿಮಲ್ ಪ್ಲಾನೆಟ್ ಮತ್ತೆ ಇಪ್ಪುಂಡತೆ ಮಲ್ಲ ಮಲ್ಲ ಕೊಕ್ಕರೆ ಪೂರ ಅವ್ವೆ. ವಲಸೆ ಬೈದಿ ನಾವು. ತುಲೆ ಎಡ ಬಾತ್ಕೋಳಿಲ ಇಪ್ಪುಂಡು. ಅಲ್ಪ ಮಸ್ತ್ ಉಂಡು ಗೂಡು. ಬಾತ್ಕೋಳಿಲ ಇಪ್ಪುಂಡು. ಇನಿ ಒಂಜಿಲ ತೋಜೊಂದು ಇಜ್ಜಪ್ಪ ಬಾತ್ಕೋಳಿ. ತುಲೆ ಗೈಸ್, ಫೋಟೋ ಶೂಟ್ಗೆ ರೆಡಿ ಆವೊಂದುಲ್ಲೆರ್. ತಿಕ್ಕಿನ ಬತ್ತಿನ ಪೂ ಪೂರ ಕೊಯ್ಯೊಂದುಲ್ಲೆರ್. ಶೂಟ್ ಆವೊಂದುಂಡು ತಲೆ. ಫೋಟೋ ಶೂಟ್ ಮಂತೊಂದುಲ್ಲೆರ್ ಅಂಬೆರ್ ಅಡ್ಡ ಬತ್ತರ್. Mom to be. Mom to be photo shoot. ಎಂಕಲ್ನ night ಒಂಜಿ ಉಲ್ಲ ಗ್ಯಾಂಗಲ್ ಏರ್ಲ ಮದಿಮೆನೆ ಅಪ್ಪುಜೆರ್ ಗೈಸ್. ಎಂಕ್ಲೆಗ್ ಫಂಕ್ಷನ್. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ದಾದನ ಮಂತೊಂದುಲ್ಲೆ. ಅದನ್ನ ಅಂತಂದ್ರೆ ವಿಡಿಯೋಯ ಪಾಪ. ಪಾಪಯ್ಯ ಬಾಬಾ. ಪಾಪ ಯಾವಾಗ ತುಲೆ ಗಾಯ್ಸ್, ತುಲೆ. ಬೊಕ್ಕ ಆಯನ ವಿಡಿಯೋ ಮಂತೊಂದುಲ್ಲ ಗೊತ್ತಾಂಡೈತೆ. ಪೆಟ್ಟು ತಿನ್ಪುನ ಬೇರೆ. ಮಲ್ಪುನ ಎಂಕಲ್ನ ಒಂಜಿ ಫೋಟೋ ದೆಪ್ಪುಲೆ ಪನೊಂದುಲ್ಲೆರ್ತಲೆ ಮೊಕುಲು ಜೋಕುಲು ಜೋಕುಲು. ವೈಟ್ದಂತೂ ಯಾನು ತೋಜುಜಿ, ಯಾನು ತೋಜುಜಿಂದಿ ಎತ್ತರಡುಂಟೋ. ನಾನು ಫ್ರೆಂಡ್ಸ್, ಎಂಕಲ್ ವಾಪಸ್ ಪಿ ಜಿ ಪೋಂದುಲ್ಲ. ಆಂಡ ಮುಲ್ತ ಕೆರೆ ಪೂರ ತಿರ್ಗದ ಪೋಂಡ ಗಂಟೆ. ಬೈಯಡ್ ಬಬ್ಬು ಸ್ವಾಮಿ ಟೆಂಪಲ್. ಅವ್ಲು ತಿಕ್ಕುವ. ಅವಳು ತಿಕ್ಕುವ. ಬಾಯ್. ಬಾಯ್ ಬಾಯ್. ಬಾಯ್ ಬಾಯ್.